ಒಂಜಿ ವಾತಾವರಣದಲ್ಲಿ ಎಂಚ ಉಂಡೊಂದು ಸಿಮ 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 ಆಪುಂಡು ಚಳಿಟತ್ತು ಬರ್ಸ ಬತ್ತುತ್ತವೆ ಬರ್ಸ. ಹಾಯ್ ಮತ್ತರೆಗ್ಲ ಗುಡ್ ಮಾರ್ನಿಂಗ್. ಇನಿ ಕಾಂಡೆನೆ ವ್ಲಾಗ್ ಶುರು ಮಲ್ತೊಂದುಲ್ಲೆ. ಕಾಂಡೆದ ಒಂಜಿ ವಾತಾವರಣದಲ್ಲಿ ಎಂಚ ಉಂಡೊಂದು ಸಿಮ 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 ಆಪುಂಡು ಚಳಿಟತ್ತು ಬರ್ಸ ಬತ್ತುತ್ತವೆ ಬರ್ಸ ಬೈದೆನಿ ಇನ್ನಿಲ 2 ದಿನೊಳದಿಂಚಿ ಕೂಡ ಬರ್ಸ ಉಂಡು ಅಂಚ ಅದು ಮರಿಯಲದ ಲೆಕ್ಕನೆ ಬರ್ಸಲ ಬರ್ಪುಂಡು. ಇಡೀ ದಿನ ಬತ್ತು ಅಂಡಲ್ಲ ಒಂಥರ ಬತ್ತಿನ ಜೋಡು ಬರ್ಸ ಬೈದಿನಿ ಅಂಚ ಅದು ಕೋಲ್ಡ್ ಉಂಡು. ಕೋಲ್ಡ್ ಇಂದು ಕೋಲ್ಡ್ ಟೈಮ್ ಐತೆ ಚಳಿತ ಟೈಮ್ ಅಂಡ ಚಳಿ ಅತ್ತು ಬರ್ಸ ಬತ್ತದು ಚಳಿ ಆವೊಂದುಂಡು ಅಂಚ ಉಂಡು. ಅಂಚ ಎನ್ನ ಚಾನಲ್ನಿಗಳು ಫಸ್ಟ್ ಟೈಮ್ ತುಪಿನಿಂದ ಸಬ್ಸ್ಕ್ರೈಬ್ ಮಲ್ಜಡ್ಡ ಸಬ್ಸ್ಕ್ರೈಬ್ ಮಲ್ಪಲೆ ಅಂಚನೆ ಲೈಕ್ ಮಲ್ಪಲೆ ಕಮೆಂಟ್ ಮಲ್ಪಲೆ ಬೊಕ ಶೇರ್ಲ ಮಲ್ಪಲೆ ಸಪೋರ್ಟ್ ಮಲ್ತದ ವಿಡಿಯೋ ಕಂಟಿನ್ಯೂ ತೂಲೆ. ತೂಲೆ ಎಂಚ ಉಂಡು ಪಂದ ದೆಂಬಿಜ್ಜಿ ಮೋಡ ಉಂಡು. ಬೊಕ ಯಾನಿನಿ ಒಂಜಿ ಬೂತೆ ಪುಳಿ ಮುಂಚಿದ ರೆಸಿಪಿಲ ನಿಕಲ್ನೊಟ್ಟುಗು ಶೇರ್ ಮಲ್ಪರೆ ಉಲ್ಲೆ. ಬೂತೆ ಪುಳಿ ಮುಂಚಿ ಪಂಡ ತಾರಾಯಿ ಪಾಡು ಜತುಲೆ ನಮ್ಮ ಪುಳಿ ಮುಂಚಿ ಆಂಡಲ ಒಂಜಿ ತಾರಾಯ್ದ ಟೇಸ್ಟ್ ಬರ್ಪಿಲ್ಲಕ್ಕ ಒಂಜಿ ಡಿಫ್ರೆಂಟ್ ಆದಿ ಇನಿ ನಿಕಲ್ನೊಟ್ಟುಗು ಬೂತೆ ಪುಳಿ ಮುಂಚಿದ ರೆಸಿಪಿ ಶೇರ್ ಮಲ್ಪರೆ ಉಲ್ಲೆ. ಬೊಕ ಇಂಚ ಸಿಮ ಸಿಮಾಗ್ ಬರ್ಸ ಬನ್ನಾಗ ಬಾಯಿಗೆ ರುಚಿ ಆಪಿನ ಅಂಚಿತ್ತಿನ ಒಂಜಿ ರೆಸಿಪಿ ವಿಡಿಯೋ ಕಂಟಿನ್ಯೂ ತುಲೆ ಅದ ಗೊತ್ತಾಪುಂಡು ನಿಕಲ್ಗೆ ಏನಪುರ ಏನು ಪಾಡ್ದೆ ಐಕ್ಂದು ಮಸಾಲ ಎಂಚ ಗ್ರೈಂಡ್ ಮಲ್ದೆ ಪೂರ ತೂಲೆ ವಿಡಿಯೋ. ಇತ್ತೆ ಬೂತೆ ಪುಳಿ ಮುಂಚಿ ಮಲ್ಪರೆ ಒಂಜಿ 20 ಬೂತೆ ಉಂಡು ಕ್ಲೀನ್ ಮಲ್ತು ಗೆತೊಂದೆ ಐಕ್ ಮಸಾಲ ಪೂರ ಏನಪ್ಪ ಅಂದು ತುಲೆ. ಇತ್ತೆ ಬ್ಯಾಡಿಗೆ ಮುಂಚಿ ಕೊತ್ತಂಬರಿ ಟೊಮೆಟೊ ಬೆಳ್ಳುಳ್ಳಿ ಶುಂಠಿ ಓಮ ಮೆತ್ತೆ ಎಡ್ಡೆ ಮುಂಚಿ ಬೊಕ್ಕ ಜೀರಿಗೆ ಈತ ಮಸಾಲ ಪೂರ ಪುದ್ದಿನ ಮುಂಚಿಲ ಪುದ್ದಿನ ಟೊಮೆಟೊ ಮಾತ್ರ ಪಜ್ಜಿ ಒಂದೇನು ಮಿಕ್ಸಿ ಜಾರ್ ಪಾಡ್ದು ಗ್ರೈಂಡ್ ಮಲ್ಪುಗ ತುಲೆ. ಗ್ರೈಂಡ್ ಮಲ್ತ ಇವಾಗ ಕಲ್ಲರ್ ತುಲೆ ಊಲ ಕಲ್ಲರ್ ಆ್ಯಡ್ ಮಲ್ದ ಜಾನು ಟೊಮೆಟೊ ಬೊಕ್ಕ ಬ್ಯಾಡ್ಗೆ ಮುಂಚಿದನೇ ಕಲ್ಲರ್ ಒಂದು ಇತ್ತು ಶೋಕ್ ಬೈದಂಡು ಇತ್ತು ಒಂಜಿ ತೋಪ್ ದೀತೆ ಈಗ ಎಣ್ಣೆ ಪಾಡ್ದೀತೆ ಎಣ್ಣೆ ಬೆಚ್ಚಾದ್ನಿಕ್ ಚೂರು ಸಾಸಿಮೆ ಪಾಡುಂಡೆ ಒಗ್ಗರಣೆಗೆ ಸಾಸಿಮೆ ಪುಡದಾಯಿ ಬೊಕ್ಕ ಒಂಜಿ ನೀರುಳ್ಳಿಗೆ ತಂದೆ ಕಿಂಜ ಸೈಜ್ದ ಅವೆಲ್ಲ ಪಾಡುಂದುಲ್ಲೆ ಅದೊಟ್ಟು ಫ್ರೈ ಅಂಡಿ ಒಂದು ಕುಣ್ಕೆ ಪುಳಿ ಪಾಡ್ನ ಬದಲಿಗೆ ನಾನು ಟೊಮೆಟೊ ಪಾಡ್ದೀನಿ ಪುಳಿ ಮುಂಚಿ ಮಲ್ತೊಂದುಲ್ಲೆ ಬೊಕ್ಕ ಒಂಜಿ ಇಂಗ್ರೀಡಿಯೆಂಟ್ ಏನು ಆ್ಯಡ್ ಮಲ್ತೊಂದುಲ್ಲೆ ಅದಾದ ಪಂದು ತೂಲೆ ನಿಕ್ಲು ಮತ್ತೆ ಮಸಾಲ ಪಾಡ್ಗ ನಿಕ್ ಕಲರ್ ತುಲೆ ನೂಲ ಎಡಿಟ್ ಮಲ್ದಜಿ ನೆಕ್ ಕಲರ್ಗ್ ಫುಡ್ ಕಲರ್ ದಾಲ ಆ್ಯಡ್ ಮಲ್ದಜಿ ಟೊಮೆಟೊ ಪಾಡುವತ್ತೆ ನಮ್ಮ ಟೊಮೆಟೊ ಬೊಕ್ಕ ಬ್ಯಾಡಿಗೆ ಮುಂಚಿದ ಕಲರ್ ಇಂಚ ಬರ್ಪುಂಡು ನೆಕ್ ತಾರಾಯಿ ಪಾಡ್ದಜತೆ ಅಂಚಾದ್ ಬೊಕ ನಮ್ಮ ಟೊಮೆಟೊ ಒಂಚೂರು ಬಾಡಾದ ಮಲ್ತಾಡೆ ಇಂಚ ಕಲರ್ ಬರ್ಪುಜಿ ಪಜ್ಜಿ ಟೊಮೆಟೊನೇ ಪಾಡ್ದಿನದ ಅಂಚಾದ್ ಈ ಕಲರ್ ಬರೊಂದುಂಡು. ಚೂರು ಮಸಾಲನು ಒಗ್ಗರಣೆಡು ಫ್ರೈ ಮಲ್ಪೋಡಾಪುಂಡು ಫ್ರೈ ಆದ್ ಇತ್ತೆ ಕೊದ್ದಿಲಕ್ಕ ಆತುಂಡು ಅದಾಗ ನಮ್ಮ ನೆಕ್ಕೊಂತೆ ನೀರು ಆ್ಯಡ್ ಮಲ್ಪೋಡಾಪುಂಡು. ಮಿಕ್ಸಿ ಜಾರ್ದನೆ ತೊರತ್ತು ನೀರು ಮೈತೊಂದಲ್ಲ ಒಂಜಿ ಗ್ಲಾಸ್ ದಾತ್ ಪುಳಿ ಮುಂಚಿ ಮಸ್ತ್ ತೆಳು ಮಲ್ಪುಜಿ ಒಂತೆ ದಪ್ಪ ದಪ್ಪನೆ ಇಪ್ಪುಂಡು ಗ್ರೇವಿ ಒಂದು ಕುದಿ ಬರೊಂದುಂಡು. ಇತ್ತೆ ಅನ್ನೆಕ್ ತಾರಾಯ್ದ ಪೇರು ಗೆತ್ತದೀತೆ ತಾರಾಯಿ ಪಡ್ದಿದ್ದೆ ಪುಳಿ ಮುಂಚಿ ಪನ್ಪಂದು ಮಸ್ತ್ ಕೊಡಕ್ಕನೆ ಇಪ್ಪುಂಡು ಬಾಯಿಗೆ ಬಾರಿ ರುಚಿ ಆಪುಂಡು ಐತ ಒಟ್ಟಿಗೆ ಒಂಚೂರು ತಾರಾಯ್ದ ಪೇರು ಪಾಂಡೊಂಡತೆ ಐತ ಅದು ಸೂಪರ್ ಟೇಸ್ಟ್ ಪನ್ಪಿನತ್ತು ಆತ್ ಶೋಕ್ ಆಪುಂಡು. ಐಕ ಅದೇ ಅನ್ ತಾರಾಯ್ದ ಪೇರ್ಲ ಪಾಡುಂಡೆ ಅದ ತೂವನ್ ವ್ಯಾನ್ ಏತ್ ಬೋಡು ಬಂದು ಒಂದು ಪೂರ ಪೇರ್ನ ಪಾಡ್ದಿಗೆ ತೊಂಡೆ ನೆಟ್ಟು ದಪ್ಪ ಪೇರು ನೀರು ಪೇರು ಒಟ್ಟು ಮಿಕ್ಸ್ ಮಲ್ತದಿತ್ತೇನು ಒಂದು ಸರಿ ಕುದಿ ಬರಡು ತೆನೆಕ್ಕೊಂಜಿ ಚೂರು ಮಂಜೋಲ್ ಪಾಡೋಡೆ ಅನ್ ಮಂಜೋಲ್ ಪಾಡ್ದಿತ್ತಜಿ ಮಂಜೋಲ್ ಕಡೆನಗಲ ಪಾಡುಲಿ ಅಂಡ್ ಅನ್ ಕಲ್ಲರ್ ನಿಗಲ ಶೋಕ್ ತೋಜಡ್ದ ಕಡೆನ ಪಾಡ್ದಿತ್ತಜಿ ಇತ್ತೆ ಪಾಡೊಂದುಲ್ಲೆ ಅಂಡ ಮಿಕ್ಸ್ ಮಲ್ತಿ ಬೊಕ ಕಲ್ಲರ್ ಅಂಚನೆ ಇಪ್ಪುಂಡು ತಲ ಚೇಂಜ್ ಆಪುಜಿ. ಮಸ್ತ್ ಎಡ್ಡೆ ಟೇಸ್ಟ್ ಆಪುಂಡು ನಮಕ್ ನುಪ್ಪುಗು ಇತ್ತೆ ರುಚಿಗೆ ಬೋಡಾಯಿನಾತ್ ಏನು ಉಪ್ಪುಲ ಪಾಡುಂಡೆ ತುಲೆ ಅರೆಪು ಕೊದ್ದಿದ್ದು ಗುಳು ಕೊದ್ದಿದ್ದು ಬತ್ತಂಡು ಚೂರು ಸ್ಲೋ ದಿಯ ಏನು
ಚೂರು ಪುಳಿ ನೀರು ಪಾಡೊಂದುಲ್ಲೆ ಪುಳಿ ಮುಂಚಿ ಪನ್ನಿವಾಗ ಒಂಚೂರು ಕೊಡಕ್ಕೆನೆ ಪೋಡತ್ತೆ ಚೂರು ಪುಳಿ ಕಮ್ಮಿ ಆಣೆಗ್ ಟೊಮೆಟೊದ ಪುಳಿ ಹಚ್ಚಿ ಒಂಚೂರು ಪುಳಿ ನೀರು ಪಾಡೊಂದುಲ್ಲೆನ್ ಪುಳಿ ನೀರು ಪಾಡದು ಸರಿ ಮಿಕ್ಸ್ ಮಲ್ತೊಂಡೆ ಉಪ್ಪುಲ ಪಾಡ್ದೆ ಪುಳಿ ಉಪ್ಪು ಎಂಚ ಖಾರ ಉಂಡು ಪಂದ್ ಚೆಕ್ ಮಲ್ಪೊಡು ಮಸ್ತ್ ಖಾರ ಬೋಡುಂದಾಂಡ ನಿಕುಲು ಕಾಯಿ ಮುಂಚಿ ಕಟ್ ಮಲ್ತ್ ಪಾಡೊಲಿ ಆನ ಆತು ಖಾರ ಮಲ್ತೊಂದಿಜ್ಜಿ ಇಲ್ಲಿ ಕೊದ್ದಿಯೊಂದುಂಡತಿ ಲಾಯ್ಕುಡು ಈ ತೆನ್ನೆಕ್ ಮೀನು ಪಾಡೊಂದುಲ್ಲೆ ಪೂರ ಬೂತಾಯಿನ ನೆಕ್ ಪಾಡೊಂದುಲ್ಲೆನ್ ಬೂತಾಯಿ ಪಾಡ್ದಿಲ್ಲ ಅಂಚನೆ ಎನ್ನ ಚಮಚ ಪಾಡ್ದು ಪೂರ ಅಂಚ ತಿರ್ಗಾರೆ ಪೋಪುಜಿ ಅಡೇಗ ಒಂಚೂರು ಕುಂಟು ಪತ್ತದು ಮೂತದು ದೀಪೆ ಬೊಕ ಸ್ಲೋ ಗ್ಯಾಸ್ ಇಡು ಕೊದ್ದಿಯರೆ ಬಿಡ್ಪೆ ಒಂದಿನ ಸ್ಲೋ ಗ್ಯಾಸ್ ಇಡು ಮೀನು ಕೊದ್ದಿಯೋಡು ಏಪಲ ಅದು ಲಾಯ್ಕ್ ಬೇಯ್ತಿಪ್ಪುಂಡು ಮೀನು ಓಲ ನಸ ನಸ ಮೀನು ಇತ್ತಂಡೆಲ್ಲ ಪುಡಿ ಹಾಪುಜಿ ನಿಕಲೆಗೆ ಕುಂಟುಡು ತಿರ್ಗಾರ ಹಚ್ಚಿಡ ಇಂಚ ಮೆಲ್ಲ ಚಮಚೋಡು ತಿರ್ಗಾವಡ ಹಾಪುಂಡು ಇಂಚವರ ನಿಕಲು ಬೂತಾಯಿ ಪುಳಿ ಮುಂಚೆ ಟ್ರೈ ಮಲ್ತದ್ದು ತೂಲೆ ಬೂತಾಯಿ ಪುಳಿ ಮುಂಚಿ ರೆಡಿ ಆಂಡೆ ಒಂಚೂರು ಕೊತ್ತಂಬರಿ ಸೊಪ್ಪಲ ಕಟ್ ಮಲ್ತ್ ಪಾಡೊಂದುಲ್ಲೆ ಚೂರು ರುಚಿ ಅದು ಬರಡು ಬಂದು ತುಲೆ ನಿಕಲಿಗೆ ತೋಚವೆ ಬೂತಾಯಿ ಪುಳಿ ಮುಂಚೆ ಎಂಚಾತನ ಬಂದು ಕಿಂಜ ಬೂತಾಯಿ ಉಂದು ಅಂಚದು ಮಸ್ತ್ ರುಚಿಲ ಇಪ್ಪುಂಡು ಒಂದು ಕಿಂಜ ಬೂತಾಯಿ ಸ್ಲೋ ಗ್ಯಾಸ್ ಇಡು ಏನು ಕೊದ್ದಿ ಒಂದುಲ್ಲೆತೆ ಸದಿತ್ತೆ ರೆಡಿಯಾ ಒಂದು ಬತ್ತುಂಡು ಬೂತಾಯಿ ಪುಳಿ ಮುಂಚಿ ಕೊತ್ತಂಬರಿ ಸೊಪ್ಪು ಪೂರ ಪಾಡ್ದ ಬೊಕ್ಕ ಸರಿ ಮಿಕ್ಸ್ ಮಲ್ತೊಂಡೆವರ ಇತ್ತೆ ನಮ್ಮ ಗ್ಯಾಸ್ ಆಫ್ ಮಲ್ಪಕ ಗ್ಯಾಸ್ ಆಫ್ ಮಲ್ತದ್ದು ಒಂದಕ್ಕೆ ಒಂಚಿ ಬಾಯಿ ಮುಚ್ಚಿದ್ದು ಬಿಡ್ಪೆ ಒಂದು ನೆಕ್ಸ್ಟ್ ಡೇ ಮಸ್ತ್ ಎಡ್ಡೆ ಹಾಪಿನಿ ಏಪಲ್ಲ ಮೀಂದ ಕಾಯ್ಪಿ ಹೆಂಗೆ ನಿಕಲೆಗೆ ಚಂದ ಗೊತ್ತುಜಿ ನಿಕ್ಕೊಂಜಿ ಎಡ್ಡೆ ಸೂಟಾಪಿನ ಒಂಜಿ ದಾದ ಪಂಡ ಒಂದು ಕಪ್ಪ ರೊಟ್ಟಿ ಕೆಲವೇರು ಓಡ್ ದೋಸೆ ಪನ್ಪೇರು ಕೆಲವೇರು ನೆಕ್ ಕೆಲವೇರು ಓಡ್ ರೊಟ್ಟಿಲ ಪನ್ಪೇರು ಎಂಕುಲ್ಲು ಹೆಚ್ಚದು ಕಪ್ಪ ರೊಟ್ಟಿ ಪನ್ಪೀನಿ ಐಕಲ ಮೀಂದಕಾಯಿ ಪುಟ್ಲ ಸೂಟ ಇಲ್ಲಕ ಓಲ ಜಾಸ್ತಿ ಅದೊಂದು ಹಾಪುಜಿ ಬೊಕ್ಕ ರೈಸ್ಗೆ ಎಡ್ಡೆ ಹಾಪಿನಿ ಅಂಚೆನಿ ನಾನು ಕಪ್ಪ ರೊಟ್ಟಿ ದೊಟ್ಟಕ್ಕೆ ನಿಕಲೆಗೆ ಬೂತಾಯಿ ಪುಳಿ ಮುಂಚಿ ಸರ್ವ್ ಮಲ್ತಂದ್ರಲ್ಲೇ ಏತ್ ಶೋಕ್ ಆತಂದು ಬಂದು ನಿಕುಲು ಇಂಚವರ ಟ್ರೈ ಮಲ್ತದ್ದು ತೂಲೆ ಬೊಕ್ಕ ನಿಕಲ್ನ ಎಂಚಾಂಡ್ ಪಂದಿಂಕ್ ಕಮೆಂಟ್ ಮಲ್ತದ್ದು ಪನ್ಲೆ ಎನ್ನ ಬೂತಾಯಿ ಪುಳಿ ಮುಂಚಿದ ರೆಸಿಪಿ ನಿಕಲೆ ಇಷ್ಟ ಆದಿಪ್ಪುಂದೆನ್ನುವ ಇಷ್ಟ ಅಂಡ ಒಂಚೆ ಲೈಕ್ಲ ಮಲ್ಪ್ಲೆ ಅಂಚನೆ ಸಬ್ಸ್ಕ್ರೈಬ್ ಮಲ್ಪಂದೆ ತೂವೊಂದುಲ್ಲರಂದಂಡ ಸಬ್ಸ್ಕ್ರೈಬ್ಲ ಮಲ್ಪ್ಲೆ ಅಂಚನೆ ಸಪೋರ್ಟ್ಲ ಮಲ್ಪ್ಲೆ ಅಂಚ ಪನೊಂದು ಇನ್ನಿತ ವ್ಲಾಗ್ ನಾನು ಇಡೆಗೆ ಎಂಡ್ ಮಲ್ತೊಂದುಲ್ಲೆ ಓಕೆ ಬಾಯ್.